ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೂ ಸ್ವಾಗತ. ನಾನ್ ವೆಜ್ಜುಡು ಸುಕ್ಕ ಅಂದು ಪಂಡಾಗ ನಮಕ್ ನೆನಪಾಪಿನ ಪಂಡ ಕೋರಿ ಸುಕ್ಕ, ಮಟನ್ ಸುಕ್ಕ, ಅಂಚನೆ ಮೀನುಡು ಎಟ್ಟಿ ಸುಕ್ಕ, ಮರವೈ ಸುಕ್ಕ, ಬೊಕ ಬೊಂಡ ಸುಕ್ಕ ಕೆಲವೊಂಜಿ ಐಟಮ್ಲೆನ್ ಮಾತ್ರ ನಮ್ಮ ಸುಕ್ಕ ಮಲ್ಪೆರ ಆಪುಂಡು. ಇನಿ ಅನ್ನಿಕ್ಲೆಗ್ ಒಂಜಿ ಅಪರೂಪವಾಯಿನಂಚಿತ್ನ ರೆಸಿಪಿನ ಮಲ್ತು ತೋಜಾವೆ. ಅವು ಇನ್ನ ಪಂಡ ಬಂಗುಡೆ ಸುಕ್ಕ. ಆಶ್ಚರ್ಯ ಅವನಿಕ್ಲೆಗ್ಲ ಬಂಗುಡೆ ಸುಕ್ಕ ಮಲ್ಪರ ಆಪುಂಡ ಪಂಡ ತೆನ್ನುವರನಿಕಲು ಅಂದು ಸಖತ್ತಾದ ರೆಡಿ ಆಪುಂಡು ಈ ರೆಸಿಪಿ. ಸೂಪರ್ ಟೇಸ್ಟಿಂದೆ ಪನೊಲಿ. ಬಂಗುಡೆ ಸುಕ್ಕನ ನಮಗೆ ಈಸಿಯಾದ ಮಲ್ಪರ್ಲ ಆಪುಂಡು. ದಾಲ ಜಾಸ್ತಿ ಸಾಮಾನು ಬೊಡ್ಚಿ ಜಾಸ್ತಿ ಕಷ್ಟಲ ದಾಲೆಜಿ ಮಸ್ತ್ ಈಸಿಯಾದ ಒಂತ ಸಾಮಾನ್ದು ನಮಗೆ ಈ ಬಂಗುಡೆ ಸುಕ್ಕನ ಮಲ್ಪರ ಆಪುಂಡು. ರುಚಿ ಅಂತೂ ಸೂಪರ್ ಆದುಪ್ಪುಂಡು. ಮಾತೆರ್ಲ ಟ್ರೈ ಮಲ್ಪುಲೆವರ ಈ ರೆಸಿಪಿನ. ಓಕೆ, ಇತ್ತೆ ಶುರು ಮಲ್ಪುಗೆ ಎಂಚ ಮಲ್ಪುನೊಂದು ನಿಕ್ಲೆಗೆ ಈ ರೆಸಿಪಿನ ತೋಜಾವೆ ಈ ವಿಡಿಯೋಡು. ಓಕೆ, ಇತ್ತೆ ತುಲೇನ ಫಸ್ಟ್ ಮುಲ್ಪೈನೊಂಜಿ ಫ್ರೈ ಪ್ಯಾನ್ ಗ್ಯಾಸಿಗೆ ದಿವಂದೆ ಇಂದಕ್ಕೊಂಜಿ 10-12 ಮುಂಚಿ ಯಾವು ಆತು ಬ್ಯಾಡಗಿ ಮುಂಚಿ ಪಾಡ್ಗ ನಿಕ್ಲೆ ಖಾರ ಬೋಡಾಂಡ ಕುದ್ದೆ ಮುಂಚೆ ಒಂಜಿ 4 ಪಾಡೋಲಿ ಇಜ್ಜಿ 2 ಮುಂಚಿ ಪಾಡೋಲಿ ಐಕೊಂಜಿ ಸ್ಪೂನ್ ದತ್ತು ಎಣ್ಣೆ ಪಾಡ್ದು ಒಂಚೂರು ಪೊರ್ತನ ಮತ್ತೆ ಮುಂಚಿನ ಕಾಯಾಗ ಮುಂಚಿ ಕಾಯಾಡು ಮುಂಚೆ ಒಂತೆ ಕಾಯಿ ನೆಟ್ಟು ಪೊಕ್ಕಂದಕ್ಕಿತ್ತೆ ಒಂಜಿ ಸ್ಪೂನ್ ದತ್ತು ಕೊತ್ತಂಬರಿ ಪಾಡೊಂದುಲ್ಲೆ ಅಂಚನೆ ಅರ್ಧ ಸ್ಪೂನು ಜೀರಿಗೆ ಪಾಡ್ದು ಈ ಮಸಾಲೆ ಒಂಚೂರು ಕೆಂಪು ಕಲರ್ ಬಂದೇಟ ಕಾಯಾಗಂದಿನ ಒಂಚೂರು ಫ್ರೈ ಮಲ್ತೊನ್ಗ ಗ್ಯಾಸನ್ನು ಐನತ್ತು ಸಿಮ್ ಹಿಡ್ದಿದ್ದೆ ನಿಕ್ಕಲು ಫ್ರೈ ಮಲ್ತೊನ್ಲೆ ಮಸಾಲೆ ಐಟಮ್ ಫ್ರೈ ಮಲ್ಪುನಾಗ ಇಜ್ಜಿಂದಾಂಡ ಪೂರ ಕರ್ಚಿದ್ ಪೋಪುಂಡು ಕಪ್ಪಾಂಡ ಟೇಸ್ಟ್ ಎಲ್ಲ ಚೇಂಜ್ ಆಪುಂಡು. ಓಕೆ, ಇತ್ತೆ ಮಸಾಲೆ ಐಟಮ್ ಫ್ರೈ ಮಲ್ತಾಂಡು ಅಂಚನೆ ಒಂಜಿ ಕಪ್ಪುಡು 3/4 ಕಪ್ ದಾತಿ ಅನ್ ಮುಲ್ಪ ಫ್ರೆಶ್ ತಾರಾಯಿನ ಇಂಚ ಪಾಡ್ದು ಅವೇ ಪ್ಯಾನ್ಗೆ ಪಾಡ್ದು ಅನ್ ಮುಲ್ಪ ಫ್ರೈ ಮಲ್ತೊಂದುಲ್ಲೆ ಇದಕ್ಕೆ ಒವ್ವೆ ಎಣ್ಣೆ ಪಾಡ್ನಂಚಿತ್ನ ಅವಶ್ಯಕತೆ ಇಜ್ಜಿ ಒಂದೊಂಥರ ಲೈಟ್ ಬ್ರೌನ್ ಕಲರ್ ಬಣ್ಣ ಮಟ್ಟ ನಿಕ್ಕಲೊಂದೇನು ಫ್ರೈ ಮಲ್ಪೊಡಾಪುಂಡು. ಓಕೆ, ಒಂದಿತ್ತೆ ರೆಡಿ ಆತಂದು ತಾರ ಎಲ್ಲ ಪೊತ್ತದು ರೆಡಿ ಆತಂದು ಸೈಡಿಗೆ ದೀತೆ ಅಂಚನೆ ಪೊತ್ತು ದಿತ್ತಿನ ಅಂಚಿತ್ನ ಸಾಮಾನು ಪೂರ ಇತ್ತೆ ಒಂಜಿ ಅನ್ನು ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ ಐಕ್ ಒಂಜಿ ಮಲ್ಲ ಲಿಂಬೆ ಪುಳಿ ಗಾತ್ರದತ್ತು ಪುಳಿ ಒಂತೆ 1/4 ಟೀ ಸ್ಪೂನ್ ದತ್ತು ಮಂಜಳ ಪುಡಿ ಅರ್ಧ ಸ್ಪೂನ್ ದತ್ತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಒಂತೆ ನೀರು ಪಾಡ್ದು ಗಟ್ಟಿ ಮಸಾಲೆ ಮುಲ್ಪೆಯನ್ನ ಕಡೆ ಒಂದುಲ್ಲೆ ಈ ಮಸಾಲೆನ ಒಂಜಿ ಬೌಲ್ಗೆ ಶಿಫ್ಟ್ ಮಲ್ತೊನ್ಗ ಐಕ್ ಒಂಜಿ 3 ಚಮಚದತ್ತ ನೀರು ಪಾಡ್ಗ ಗಟ್ಟಿ ಪೇಸ್ಟ್ ರೆಡಿ ಮಂತೊನ್ಗ ಪಾಡ್ದು ಐದು ಬೊಕ್ಕ ರುಚಿಗೆ ಬೋಡೇನತ್ ಉಪ್ಪು ಮೀನು ಫ್ರೈಯಿಂದ ಪನ್ನಾಗ ಒಂಚೂರು ಕಡಕ್ ಉಪ್ಪು ಪಾಡೋಡಾಪುಂಡು ಒಂದಿತ್ತೆ ನಮಕ್ ಮೀನು ಫ್ರೈ ಮಲ್ತೊಂಡ್ರೆಗುಂಡು ಫಸ್ಟ್ಗೆ ಐಕೆ ನೀ ಮಸಾಲೆ ದತ್ತೊಂದುಲ್ಲೆ ಓಕೆ ಇತ್ತೆ ತುಲೆ ಅನ್ಬಿಟ್ಟು 4 ಬಂಗುಡೆ ದತ್ತೊಂದೆ ಈ ರೀತಿ ಕಟ್ ಮಲ್ತದೆ ನಿಕ್ಲೆಗೆ ಬೋಡಾಯಿನ ರೀತಿ ಕಟ್ ಮಲ್ತದು ಪಾಡೋನಲ್ಲಿ ಅಂಚನೆ ಈ ಬಂಗುಡೆನ ಈ ಮಸಾಲೆ ದೊಟ್ಟಿಗೆ ನಮಗೆ ಮಿಕ್ಸ್ ಮಾಡ್ತದೆ ಒಂಜಿ ಅರ್ಧ ಗಂಟೆ ಪೊರ್ತು ನಮಗೆ ಮ್ಯಾರಿನೇಟ್ ಆವರೆಗೆ ದೇವರೆಗುಂಡು ಒಂಚೂರು ಲಾಯ್ಕ್ ಹೋಯ್ತು ನೋಡು ಸರಿ ಮಸಾಲೆ ತಾಗಲೆ ಐತ ಬಂಜಿದ ಉಲಾಯಿಗೆ ಪುರ ಸರಿ ಮಸಾಲೆ ಅಂತ ಆಗೋದು ಒಂಜಿ ಅರ್ಧ ಗಂಟೆ ಅಂಡ್ಲ ಜಾಸ್ತಿ ಪೊರ್ತು ಹೋಯ್ತು ನಾತು ಲಾಯ್ಕ್ ಹಾಪುಂಡು ಅಂಡ ನಿಕ್ಲೆಗೆ ಟೈಮ್ ಇಚ್ಚಿಂದ ಅರ್ಧ ಗಂಟೆ ಅಂಡಲ ದಿಲೆ ಅರ್ಧ ಗಂಟೆ ಅಂಡಲ ದಿದ್ದು ಲಾಯ್ಕ್ ಮಸಾಲೆ ಹೋಯ್ತೊಂಡ್ರೆಗೆ ಬಿಡ್ಲೆ. ಓಕೆ, ಇತ್ತೆ ಮಸಾಲೆ ಲಾಯ್ಕ್ ಅಪ್ಲೈ ಮಂತ ಅದನ್ನು ನಮಗೆ ಒಂದು ಸೈಡ್ ಇರ್ದಿಕ್ಕ ಅಂಚನೆ ಒಂಜಿ ನೀರುಳ್ಳಿ ಬೊಕ್ಕ ಒಂಜಿ ಟೊಮೆಟೊ ಅಂದೊಂದೆ ಮುಲಿಯಾನು ನೆನಿತೆ ಇಲ್ಲಿಗೆ ಕಟ್ ಮಲ್ತೊಂಡ್ರೆಗುಂಡು ನೀರುಳ್ಳಿ ಅಂಚನೆ ಇಲ್ಲಿಗೆ ಕಟ್ ಮಲ್ತೊನ್ಲೆ ಟೊಮೆಟೊಲ್ನ ನಿಗಲು ಇಲ್ಲಿಗೆ ಕಟ್ ಮಲ್ತೊನ್ಲೆ. ಓಕೆ, ಇತ್ತೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ರೆಡಿ ಆತಂಡು ಈ ಮೆಟಿತೆಯನ್ನು ವಾಪಸ್ ಫ್ರೈ ಪ್ಯಾನ್ ಮುಲ್ಪ ಗ್ಯಾಸಿಗೆ ದೀತೆ ಐಕೊಂಜಿ 3 ಸ್ಪೂನ್ ದತ್ತು ಎಣ್ಣೆ ಪಾಡ್ದೆ ಯಾನು ಮೀನಿಗೆ ಲಾಯ್ಕ್ ಒಯ್ತು ಒಂದು ಮಸಾಲೆ ಇತ್ತೆ ಮೊರೆಕ್ಕ ದೀತಿನ ಅಂಚಿತ್ನ ಮೀನಿನ ತವ ಫ್ರೈ ಮಲ್ಪರೆಗುಂಡು ನಮಕ್ ಪೂರ ಇಂಚ ಎಣ್ಣೆಗೆ ಪಾಡೋಂಗ ಅವರ ಫುಲ್ ತವಗ್ ನಿಕ್ಕಲು ಮೀನು ಪಾಡ್ದೈನ ಬೊಕ್ಕ ಅವರ ತವನ್ ಪತ್ತದು ಆಯ್ತಾ 100 ಪತ್ತದು ಒಂಚೂರು ನಿಕ್ಕಲು ಲಾಯ್ಕ್ ಅವೇನು ಎಣ್ಣೆ ಪೂರ ಸ್ಪ್ರೆಡ್ ಮಲ್ಪೊಡಾಪುಂಡು ಇದರಿಂದ ಸೈಡು ಒಂದೊಂದು ಪುಳಿ ಎಣ್ಣೆ ಒಂದಿಟ್ಟು ಸಿಮ್ ಹಿಡ್ದಿದ್ದು ನಮಗೆ ಲಾಯ್ಕ್ ಫ್ರೈ ಮಲ್ತೊಂಡ್ರು ಮಾಮೂಲಿ ಅದು ನಮ್ಮ ಮೀನು ಫ್ರೈ ಅಂಚ ಮಲ್ಪನ ಅಂಚನೆ ಒಂತೆ ತುಲೆನಿಟ್ಟು ಮಸಾಲೆ ಬರಿದ್ದು ನಮಗೆ ನೆಕ್ಸ್ಟಿಗೆ ಸುಕ್ಕ ಮಲ್ಪರೆಗೆ ಬೋಡಾಪುಂಡು. ಓಕೆ, ಇತ್ತೆ ಒಂದು ಮುಚ್ಚಳ ಮುಚ್ಚಿದ್ದು ಒಂದು 5 ನಿಮಿಷ ಪೊಡ್ತೇನೆ ಬೇಯರೆ ಬಿಡ್ತೆ ಮೀನಿನ ಅಂಚನೆ ಬೇಯ್ತದುಂಡು ಇತ್ತೆ ಟರ್ನ್ ಮಲ್ತೊನ್ಗ ನೀನು ಟರ್ನ್ ಮಲ್ತದ್ದು ಸಿಮ್ ಹಿಡ್ದಿದ್ದೆ ವಾಪಸ್ ನಿಕ್ಕಲು ಒಂದು 5 ನಿಮಿಷ ಪೊಡ್ತು ಬೇಯ್ಪಲೆ. ಓಕೆ ತುಲೆ ಇತ್ತೆ ವಾಪಸ್ ಮುಚ್ಚಳ ಮುಚ್ಚಿದ್ದು ಒಂದು 5 ನಿಮಿಷದ ಹತ್ತು ಪೊಡ್ತು ಬೇಯರೆ ಬಿಡ್ಕ ಇತ್ತೆ ಪರ್ಫೆಕ್ಟ್ ಆದ ಮೀನು ಫ್ರೈ ರೆಡಿ ಆತಂದು ತೋಜೊಂದು ಇಪ್ಪು ನಿಕ್ಲಿಕ್ಕೆ ಕರೆಕ್ಟ್ ಬೇಯ್ತದಂಡು ಯಾರು ಇತ್ತೆ ಬೇಯ್ತನ ಇತ್ತೇಂದೇನು ಒಂಜಿ ಪ್ಲೇಟಿಗೆ ಏನು ಪೂರ ಏನು ಮುಲ್ಪ ಶಿಫ್ಟ್ ಮಂತೊಂದುಲ್ಲೆ. ಓಕೆ, ಪೂರ ಮೀನಿನ ಇಂಚ ಏನು ಮುಲ್ಪ ದೆತ್ತದಿ ಒಂದಿಲ್ಲ ದೆತ್ತದಿದ್ದು ಏನು ತವನ್ ಮುಲ್ಪ ದೆಕ್ಕರೆ ಪತ್ತರ ದಾಲ ಪೋಪುಜಿ ಅವೇ ತವಕ್ಕಿತ್ತೆ ಏನು ಮುಲ್ಪ ಒಂಜಿ 2-3 ಸ್ಪೂನ್ ದಾತಿ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಪಾಡ್ದು ಇತ್ತೆಂದಕ್ಕೆ ಏನು ಕಟ್ ಮಂತ್ ದಿತ್ತಿನ ಚಿತ್ನ ನೀರುಳ್ಳಿ ಬೊಕ್ಕ ಟೊಮೆಟೊನ ಪಾಡೊಂದುಲ್ಲೆ ಅಂದೇನು ಒಂಚೂರು ಲಾಯ್ಕ್ ಮಲ್ತದ್ದು ಫ್ರೈ ಮಲ್ತೊಂಡ್ರೆಂಡು ನಮಕ್ ಒಂತೆ ಫ್ರೈ ಆವಡೊಂದಿತ್ತೆ ಎಣ್ಣೆಡು ಒಂತೆ ಫ್ರೈ ಆವಡು ಐತೆ ತವಟಿತ್ತಿನ ಮಸಾಲ ಇಕ್ಕೆ ಸ್ಪ್ರೆಡ್ ಆಪುಂಡು ತೊಂದರೆ ಇಜ್ಜಿ ಒಂತೆ ಫ್ರೈ ಏನೇಳು ಬೇಕು ಒಂಜಿ 1/4 ಟೀ ಸ್ಪೂನ್ ದಾತು ನಿಕ್ಕಲು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನಮ್ಮ ಮೀನು ಮಸಾಲೆಗೆ ಪಾಡ್ದುಪ್ಪು ಬೊಕ 1 ಸ್ಪೂನು ಮುಂಚಿದ ಪುಡಿ 1 ಸ್ಪೂನ್ ಜೀರ್ದರಿ ಪುಡಿ
ಒಂದು ಸ್ಪೂನು ಕೊತ್ತಂಬರಿ ಪುಡಿ ಬೊಕ ಅರ್ಧ ಸ್ಪೂನು ಗರಂ ಮಸಾಲ ಪುಡಿ ಪಾಡ್ದು ಜನರ ಸರಿ ಮಿಕ್ಸ್ ಮಲ್ತೊನ್ನೆ ಇತ್ತೆ ಯಾನ ಎಕ್ಕಡು ಮಸಾಲೆಗೆ ಮೀನು ಫ್ರೈ ಮಲ್ತದ ಒರಿದಿನ ಅಂಚಿತ್ತಿನ ಮಸಾಲೆ ಇಡು ಒಂದು 2 ಸ್ಪೂನ್ ದಾತ ಮಸಾಲೆನ ಪಾಡೊಂದುಲ್ಲೆ ಜಾಸ್ತಿ ನಿಕ್ಲೆಗ್ ಪೊಡಿ ಐಟಮ್ ಇಜ್ಜಿಂಡಂದೇನೆ ಪಾಡ್ದಲ ಮನ್ಪೊಲಿ ಮಸಾಲೆ ಪಾಡ್ದೆ ಮನ್ಪೊಲಿ ಮುಂಚಿದ ಪೊಡಿ ಪಾಡೋದು ಇಜ್ಜಿ ಅಂಚನೆ ಒಂದು 4 ಸ್ಪೂನ್ ದಾತಿ ನೀರು ಪಾಡೊಂದುಲ್ಲೆ ಅಂಚನೆ ಚೂರು ಉಪ್ಪು ಪಂಡ ಮೀನಿಗೆ ಉಪ್ಪು ಪಾಡ್ದ ನಮ್ಮ ಮೀನುಡು ಉಪ್ಪು ಉಪ್ಪುಂಡು ಅದಕ್ಕೆ ಚೂರು ಉಪ್ಪು ಬೊಕ ಚೂರು ಮಂಜಲ್ ಪೊಡಿ ಪಾಡ್ದು ಸರಿ ಮಿಕ್ಸ್ ಮಲ್ತೊನ್ಲೆವರ ಸರಿ ಮಿಕ್ಸ್ ಮಂತೊಂಡುಂಡು ನಮಕಂದಿನ ಮಿಕ್ಸ್ ಮಂತಾಯಿನ ಇಡ್ಬೇಕ ಒಂಜಿ 2-3 ನಿಮಿಷ ಪಡ್ತು ಮುಚ್ಚಳ ಮುಚ್ಚಿದ ಸಿಮ್ಮಿಡ್ದಿದ್ದು ಒಂಚೂರು ನಮಗಿತ್ತೆ ಮಸಾಲೆ ಕೊದ್ದಿಯಾಡೊಂದು ಲಾಯ್ಕ್ ನೀರುಳ್ಳಿ ಬೊಕ ಟೊಮೆಟೊ ತೊಟ್ಟುಗು ಮಸಾಲೆ ಮಿಕ್ಸ್ ಆವರೆಗೋಸ್ಕರ ಒಂದು 5 ನಿಮಿಷ ಪಡ್ತು ದೀವೊಂದೆ ತೂಲೆ ಮುಲಿಯಾನ ಓಕೆ ಇತ್ತೆ ಮಸಾಲೆ ಒಂಚೂರು ಗಟ್ಟಿ ಟೈಪ್ ಆತಂಡು ಇತ್ತೆ ಪೊತ್ತು ದೀತಿನ ಅಂಚಿತ್ತಿನ ತಾರಾಯಿನ ಪಾಡ್ತವ್ರೆ ಸರಿ ಮಿಕ್ಸ್ ಮನ್ಪೊಡು ನೀಟಾದ ಮಿಕ್ಸ್ ಆವಡು ಪೂರ ಮಸಾಲೆ ಬೊಕ ತಾರಾಯಿ ಕರೆಕ್ಟ್ ಮಿಕ್ಸ್ ಆವಡು ಅಂತ ಡ್ರೈ ಆವಡು ಮಸ್ತ್ ತೆಳು ಉಪ್ಪೆರ ಬಲ್ಲಿಂದೇ ಕನ್ಸಿಸ್ಟೆನ್ಸಿಗೆ ನಿಕ್ಲು ಮಲ್ಪೊಡಾಪುಂಡು ಓಕೆ ಇತ್ತೆ ತುಲೆ ಕಾಯ್ತು ದೀತಿನ ಅಂಚಿತ್ತಿನ ಮೀನಿನ ಪಾಡ್ತು ಮಸ್ತ್ ಕೇರ್ಫುಲ್ ಅದು ನಿಕ್ಲು ಮಿಕ್ಸ್ ಮನ್ಪೊಡಾಪುಂಡು ದಾಯಪಂಡ ಮೀನು ಸಾಫ್ಟ್ ನಮಕ್ ಚಿಕನ್ ಸುಕ್ಕಂಡ ಬೋಡೈಲಕ ತಿರ್ಗಾರೆಗೆ ಹಾಪುಂಡು ಆಡೊಂದು ಅಂಚತ್ತು ಮಸ್ತ್ ಕೇರ್ಫುಲ್ ಅದು ನೀಟ್ ಅದು ನಿಕ್ಲು ಅವೇನು ಮಿಕ್ಸ್ ಮಲ್ತದು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಮೇಲಿಗೆ ಪಾಡ್ಯಾರ್ನಾಂಡು ಮೀನು ಪಾಡ್ದ ಏನಿರ್ಬೇಕು ಒಂದು 2 ನಿಮಿಷ ಪೊಡ್ತುಂಡ ಸಿಮ್ಮುಡು ನಿಕ್ಕಲು ಗ್ಯಾಸ್ ದೀದು ಬಿಡ್ಲೆ ಕರೆಕ್ಟ್ ಅಪ್ಪಾಗ ಸೆಟ್ ಆಪುಂಡು ಮೀನು ಬೊಕ್ಕ ಮಸಾಲೆ ಫೈನಲ್ ಅದು ನಿಕ್ಕಲೊಂದಿಕ್ಕೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗಾರ್ನಿಷ್ ಮಲ್ತಾರೆ ನಾಡು ಒಂಜಿ ಸಖತ್ ಐನಂಚಿತ್ತಿನ ರೆಸಿಪಿ ಫ್ರೆಂಡ್ಸ್ ಒಂದು ಮಾತೆಲ್ಲ ಟ್ರೈ ಮಲ್ಪುಲೆ ತುಳುನಾಡು ನಮ್ಮ ವೆರೈಟಿ ಫಿಶ್ಡ್ ವೆರೈಟಿ ಡಿಶ್ ಮಲ್ಪ ಆಡ ಸುಕ್ಕ ಮಲ್ಪುನ ಬಾರಿ ಅಪರೂಪ ನಿಕುಲು ಖಂಡಿತ ಟ್ರೈ ಮಲ್ಪುಲೆ ಈ ರೆಸಿಪಿ ಎಂಚೊಂಡು ಪಂಡದು ನಿಕ್ಲೆಗ ಪಗ ಗೊತ್ತಾಪುಂಡು ಮಸ್ತ್ ಟೇಸ್ಟ್ ಉಪ್ಪುಂಡು ಓಕೆ ಫ್ರೆಂಡ್ಸ್ ಇನ್ನೈನಿತ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದುಪ್ಪುಂದೇನು ಇಷ್ಟ ಆದಿತ್ತನ ಪ್ಲೀಸ್ ಎನ್ನ ವೀಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಏರ್ಪರ ಸಬ್ಸ್ಕ್ರೈಬ್ ಮಲ್ಪಂದೇನ ಚಾನಲ್ ತೊಂದುಲ್ಲದ ಪ್ಲೀಸ್ ಮತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತುಲೆ ಓಕೆ ಅಂಚಂಡ ತಿಕ್ಕಗ ನಾನು ನೆಕ್ಸ್ಟ್ ವೀಡಿಯೋಸ್ ನೆಕ್ಸ್ಟ್ ರೆಸಿಪಿ ಜೊತೆಗೆ ಅತ್ನೆಟ ಪೂರೆಲ್ಲ ಆರೋಗ್ಯವಾದ ಪ್ಲೇಟ್ ಟೇಕ್ ಕೇರ್ ಬಾಯ್